ಕೊರಗಜ್ಜ ಸನ್ನಿಧಿ ಬೆಂಜನ ಪದವು ಸಾಧಾರಣ 15 ವರ್ಷದಂಚಿ ಆರಾಧನೆ ಮಲ್ತೊಂದು ಈ ಜಾಗಡು ಉಲ್ಲ. ಅವೇತೋ ಭಕ್ತರ್ನ ಕಷ್ಟ ಮಾತ ಮುಲ್ಪ ನಿವಾರಣೆ ಆವೊಂದುಂಡು. ಅಪ್ಪೆ ರಾಜರಾಜೇಶ್ವರನ ಅನುಗ್ರಹ ಬೊಕ್ಕ ಅಪ್ಪೆ ಭದ್ರಕಾಳಿನ ಅನುಗ್ರಹ ಈ ಜಾಗದ ನಾಗಬೆಮ್ಮೆರ್ನ ಚಿತ್ತನದ ಅನ್ನ ಗೊತ್ತಿಜ್ಜಿ ದಾಲ ಗೊತ್ತಿಜ್ಜಂದಂಚಿನ ಎಂಕ್ ಈ ಅಜ್ಜೆ ಒಲಿದು ಬತ್ತದ ಮೂಲ ಅವೇತೋ ಭಕ್ತರ್ನ ಕಷ್ಟ ಮಾತ ನಿವಾರಣೆ ಆವೊಂದುಂಡು. ಯಾನೊಂಜಿ ಪ್ರತಿಯೊಂಜಿ ವಿಚಾರಲ ಅಜ್ಜನ್ ನಮ್ಮ ದುಂಬು ಪೋವಂತೆ ಕುತ್ತಾರ ಪದವು ಪೋದು ಅಲ್ಪ ಧ್ಯಾನ ಪೂರ ಮಲ್ಪುನು. ಅಂಚನೆ ಎಂಕೊಂಜಿ ನೆಲೆ ಮಲ್ತ್ ಕೊರಿಯರ್ ಪನ್ನಂಡ ನಿಕ್ಕಲ ಒಂಜಿ ಸಾನ್ನಿಧ್ಯ ಮಲ್ಪ ಪನ್ಪಿನ ಸಂಕಲ್ಪ ಮಲ್ತೊಂದು ಅಂಚನೆ ಈ ಸಾರ್ಲ ಬೆಂಜನ ಪದದ ಮಣ್ಣು ಒಂಜಿ ಇಲ್ಲಗ್ ಪೂರ ನೆಲೆ ಮಲ್ತೆರ್. ಎನ್ನ ಜೀವನ ಪನ್ಪಿನ ಈ ಬೆಂಜನ ಪದವಡೆ ಶುರುವಾಂಡ್. ಐಡ್ದ್ ಬೊಕ್ಕ ಅಜ್ಜನ್ನ ಒಂಜಿ ಸಾನ್ನಿಧ್ಯ ಮಲ್ಪೊಡು ಪಂದ್ ಎನ್ನಿದಿತ್ತೆ. ಆಂಡ ಅಜ್ಜೆ ಮುಲ್ಪದ ಒಂಜಿ ಕಡಲಾಪೆ ಪನ್ಪಿನಂಚಿನ ಗೊತ್ತಿತ್ತಿ. ಅವೇತೋ ಭಕ್ತೇರ್ನ ಸಂಖ್ಯೆ ಈ ಜಾಗ ಬರೊಂದುಲ್ಲೆರ್. ಪನಿ ಪಾತೆರನು ಫಲಿಪಾವೊಂದುಲ್ಲೆ. ಕೊರಿ ಅಂಚಿನ ಗಂಧನು ಪರಿಮಾಲ ಪುಟ್ಟಾವೊಂದುಲ್ಲೆ. ದಿನೋಡ್ ದಿನ ಭಕ್ತೇರ್ನ ಸಂಖ್ಯೆ ಜಾಸ್ತಿ ಆವೊಂದುಂಡು. ಅಂಚ ಭಕ್ತಿಗ್ ಒಲಿನ ಶಕ್ತಿ ಏಲುಕೊಪ್ಪದ ಒಡೆ ಸಾರ್ಲ ಬೆಂಜನ ಪದವದ ಕೊರಗಜ್ಜೆ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ನರಜನ್ಮ ಪಡೆಯೊಂದು ಭೂಮಿ ಮಿತ್ತು ಉದಿತರಿಯೇ. ನರಜನ್ಮ ಪಡೆಯೊಂದು ಭೂಮಿ ಮಿತ್ತು ಉದಿತರಿಯೇ. ವ್ಯಂಜನ ಪದವುದ ಕ್ಷೇತ್ರೊಡು ನೆಲೆತಿನ ಸ್ವಾಮಿ ದೈವ ಅಜ್ಜ. ವ್ಯಂಜನ ಪದವುದ ಕ್ಷೇತ್ರೊಡು ನೆಲೆತಿನ ಸ್ವಾಮಿ ದೈವ ಅಜ್ಜ. ಕಾಯನು ಬುಡುದು ಮಾಯ ಸೇರಿನ ಕಾರ್ಣಿಕೊದ ಶಕ್ತಿರೇ. ಕಾಯನು ಬುಡುದು ಮಾಯ ಸೇರಿನ ಕಾರ್ಣಿಕೊದ ಶಕ್ತಿರೇ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ಭಕ್ತಿ ದುಡಲಡಿಗೇನುದ ತುಡರು ಬೆಳಗಾವರ್ ಕೊರಗಜ್ಜ. ನಿತ್ಯ ಸುಗಿಪುನ ಭಕ್ತಿರೇಗಿರು ಒಲಿಯೊಂದು ಬರುವರು ಅಜ್ಜ. ಭಕ್ತಿ ದುಡಲಡಿಗೇನುದ ತುಡರು ಬೆಳಗಾವರ್ ಕೊರಗಜ್ಜ. ನಿತ್ಯ ಸುಗಿಪುನ ಭಕ್ತಿರೇಗಿರು ಒಲಿಯೊಂದು ಬರುವರು ಅಜ್ಜ. ಪರಶಿವನೊಂಜಿ ಅಂಶೊನೆಯಿರು ಕುತ್ತಾರು ಪದವುದರಸು. ಪರಶಿವನೊಂಜಿ ಅಂಶೊನೆಯಿರು ಕುತ್ತಾರು ಪದವುದರಸು. ಕಣ್ಣು ತಪ್ಪದು ಪೋಯಿ ಸೊತ್ತುಗು ಪರಕೆನು ಪನ್ ಪೆರಿರೆಗು. ಕಣ್ಣು ತಪ್ಪದು ಪೋಯಿ ಸೊತ್ತುಗು ಪರಕೆನು ಪನ್ ಪೆರಿರೆಗು. ಪಂಚವರ್ಣದ ನಾಡು ದುರ್ಮೆಲ ನೆಲೆಯಾತಿ ಶಕ್ತಿರು. ಪಂಚವರ್ಣದ ನಾಡು ದುರ್ಮೆಲ ನೆಲೆಯಾತಿ ಶಕ್ತಿರು. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ಭಕ್ತಿ ಪ್ರೀತಿಡಿ ನಂಬುಂಡ ಇಂಬುನು ಕೊರುವರೀರೆ, ಕರಿಗಂದೋನು ಪಾಡು ಸುಗಿತುಂಡ ಅಭಯುನು ಕೊರುವರೀರೆ. ಭಕ್ತಿ ಪ್ರೀತಿಡಿ ನಂಬುಂಡ ಇಂಬುನು ಕೊರುವರೀರೆ, ಕರಿಗಂದೋನು ಪಾಡು ಸುಗಿತುಂಡ ಅಭಯುನು ಕೊರುವರೀರೆ. ಕುಡುಬಸಲೇದ ಕಜಿಪುಳ ಮಲ್ತು ಕೊರುವೆರು ಅಗೇಲು ಸೇವೆ, ಕುಡುಬಸಲೇದ ಕಜಿಪುಳ ಮಲ್ತು ಕೊರುವೆರು ಅಗೇಲು ಸೇವೆ. ಬೆಂಜನ ಪದವುದ ಕ್ಷೇತ್ರದ ಬೊಲ್ಪು ಈರೇ ಸ್ವಾಮಿ ಅಜ್ಜ, ಬೆಂಜನ ಪದವುದ ಕ್ಷೇತ್ರದ ಬೊಲ್ಪು ಈರೇ ಸ್ವಾಮಿ ಅಜ್ಜ. ಭಕ್ತಿಗು ಒಲಿದು ಕಷ್ಟುನು ಕಳೆಪಿ ಮೈಮೆದ ಮೂರ್ತಿ ಅಜ್ಜ, ಭಕ್ತಿಗು ಒಲಿದು ಕಷ್ಟುನು ಕಳೆಪಿ ಮೈಮೆದ ಮೂರ್ತಿ ಅಜ್ಜ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ, ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ನರಜನ್ಮ ಪಡೆಯೊಂದು ಭೂಮಿ ಮಿತ್ತು ಉದಿತರಿಯೇ, ವ್ಯಂಜನ ಪದವುದ ಕ್ಷೇತ್ರುಡು ನೆಲೆತಿನ ಸ್ವಾಮಿ ದೈವ ಅಜ್ಜ. ಕಾಯುನು ಬುಡುದು ಮಾಯ ಸೇರಿನ ಕಾರ್ಣಿಕೊದ ಶಕ್ತಿರೇ, ಕಾಯುನು ಬುಡುದು ಮಾಯ ಸೇರಿನ ಕಾರ್ಣಿಕೊದ ಶಕ್ತಿರೇ. ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ, ತುಳುವ ನಾಡ ದೈವ ಸ್ವಾಮಿ ಕೊರಗಜ್ಜ. ಯಾನ್ಲ ಈ ಸಾನ್ನಿಧ್ಯ ಒಂಜಿ 7 ವರ್ಷದ ಬರಂದಲ್ಲ ಎನ್ನಂಜಿ ಇಲ್ಲದ ಬೇಲೆ ಬೊಕ್ಕ ಎನ್ನ ಕಾಸ ಬೇರೋಡು ಮಸ್ತ್ ಮಾತ್ರ ತೊಂದರೆ ಇತ್ತುಂಡು. ಅಂಚ ಈ ಜಾಗದ ಎನ್ನ ಇಲ್ಲಡೆ ಕೊನೊಂದು ಆ ಗಂಧನ ಕಟ್ಟಿನದಕ್ಕ ಎನ್ನ ಇಲ್ಲಲ್ ಬೇಗ ಆಯ್ನಾತು ಬೇಲೆ ಬೇಗ ಬೇಗ ಉಂಟು. ಒಂದು ಎನ್ನ ಯಜಮಾನಿ ಪನ್ನ ಒಂಜಿ ವಿಷಯ ಪಂಡ ಎಂಕಲ ಗೊತ್ತಿಜ್ಜಾಂಡ್ ಆರ್ ಕೊನೊಂದು ಮುಲ್ತು ಗಂಧ ಕೊನೊಂದು ಕಟ್ಟಿನ ಕಟ್ಟಿನ ಇರ್ದ್ ಬೊಕ್ಕ ಎನ್ನ ಇಲ್ಲದ ಬೇಲೆಲ ಬಾರಿ ಪೊರ್ಲುಡು ಸಾಗಂದು ಇಲ್ಲಕ್ಕೆಲ್ಲ ಎಂಕ್ಲು ಐಟ್ ಎಡ್ಡೆಡ್ ಒಂಜಿ ಸಂಸಾರ ನಡತೊಂದುಲ್ಲ. ಅಂಚನೆ ಈ ಜಾಗಗ್ ಏತೋ ಜನನ್ ಎನ್ನೊಟ್ಟಿಗೆ ಬೈದೆರ್ ಬತ್ತುದು ಒಂಜಿ ಮದ್ಮೆದ ವಿಷಯ ಆವಡ್ ಕಾಸ್ದ ವಿಷಯ ಆವಡ್ ಅಂಚನೆ ಸಂತಾನದ ಒಂಜಿ ನೆಟ್ ಬೊಕ್ಕ ಜಾಗದ ವ್ಯವಹಾರ ಆಡು ಪೂರ ಏತೆ ಸಮಸ್ಯೆ ತಿನಕಲು ಸಮಸ್ಯೆಯನ್ನು ಪರಿಹಾರ ಅಂತ ಅಜ್ಜನ ಸಾನ್ನಿಧ್ಯವು ಇನಿ ಬರಂದುಲ್ಲೆರ್ ಖುಷಿಟ್. ಅಂಚನೆ ಈ ಸಾನ್ನಿಧ್ಯ ಬನ್ನಗ ಅಜ್ಜನ ಕಟ್ಟೆಡ್ ಒಂಜಿ ದೀಪ ಹತ್ತುನಿ ಯಾನ್ ಏಪಲ ವಿಜಯ ಗುರುಜಿರ ಪನೊಂದುತ್ತೆ ಅಜ್ಜಗ್ ಮಸ್ತ್ ದೀಪ ಪೊತ್ತೊಡುಂದು ಇನಿ ಎಂಕುಲು ಎನ್ನಿಲಕನೆ ಅಜ್ಜನ ಸಾನ್ನಿಧ್ಯ ಮಸ್ತ್ ಭಕ್ತರು ಬತ್ತದು ಆ ಅಜ್ಜನ ಒಂಜಿ ಆಸೆದಲಕನೆ ಮಾತ ದೀಪನ ಪೊತ್ತದು ಎಂಚ ಅಜ್ಜನ ಒಂಜಿ ಸಾನ್ನಿಧ್ಯೋಡು ಏತ ದೀಪ ಪೊತ್ತದು ಅಂಚನೆ ಭಕ್ತಿಯರ್ನ ಒಂಜಿ ಜೀವನಡ್ಲ ಅಜ್ಜೆ ಮಾತೆರ್ನಲ ಒಂಜಿ ಹೃದಯಡು ಆ ಜ್ಯೋತಿನ ಬೆಳಗಾದೆ ಪನ್ಪಿನ ಒಂಜಿ ಸ್ಪಷ್ಟ ನಿದರ್ಶನ. ಇನಿ ಈ ಸಾನ್ನಿಧ್ಯಗು ಏತೆ ಜನಕುಲು ಭಕ್ತರು ಬರ್ಪೆರ್ ಅವೇ ಒಂಜಿ ಅಜ್ಜನ ಈ ಜಾಗದ ಕಲೆ ಎಂದು ಪನೊಲಿ. ಈ ಮೂಲು ಏರು ಒಂಜಿ ಬುಲ್ತುದು ಅಜ್ಜನ ನಟದು ಪೋತೆರ ಅಕುಲು ಪಿರ ಬನ್ನಗ ತೆಲ್ತುದು ಎಂಕಲ್ನ ಬೇಲೆ ಆತುಂಡು ಪನ್ಪಿನ ಒಂಜಿ ಪಾತೆರ ಈ ಜಾಗಡ್ ಬರಂದುಂಡು.